ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿತ್ತೆ ದೂರ ಒಂದುಲೆ ಪಂಡ ಒಂದು ಪುತ್ತೂರ್ದ ಪಿಲಿ ರಾಧಣ್ಣನ ಇನಿ ಊದು ಪೂಜೆ ಅಂಚ ಪಿಲಿ ವೇಷ ಪುರಂಡು ಅಂಚ ಅಡೆಗೆ ಪೋಂದುಲ್ಲೆ ಬಲೆ ಪೋಯಿ ತೂದು ಬರ್ಕ ರೀಚಾಯ ಈ ವರ್ಷ ಅಂತೂ ಭರ್ಜರಿ ಗಮ್ಮತ್ ಮಂತೇರು ದಾದ ಪಂಡ ಈ ವರ್ಷ ಸ್ಟೇಜ್ ಪ್ರೋಗ್ರಾಮ್ ಪುರಂಡು. ಊದು ಪೂಜೆ ಬಾರಿ ಪಿರಾಕದ ಒಂಜಿ ಸಂಪ್ರದಾಯ ನಡತೊಂದು ನಿಕ್ಲ ಬೈದುಂಡು ಐನು ಒರಿತೊಂದು ಬುಳೆಪೊಂದು ಬರ್ಪಿನಂಚಿನ ಒಂಜಿ ಜವಾಬ್ದಾರಿನ ನಮನ ಪಿಲಿ ರಾಧಣ್ಣನ ಕೂಟದಕ್ಲು ಕರಿನ 45 ವರ್ಷದಿಂಚಿ ಶುರು ಮಾಡ್ತದೆ. 48ನೇ ವರ್ಷಗೂ ಪಿಲಿ ಪಜ್ಜದ ಒಟ್ಟಿಗೂ ಈ ಪಜ್ಜೆಲ್ ನದಿಯೊಂದು ಲೇರ್ ಬಂಪಿನವು ನಮಗೂ ಮಾತ್ರ ಇಲ್ಲ ಬಾರಿ ಪೆರ್ಮೆದ ವಿಷಯ ಅಂಚಾದ ಇನಿತ್ತ ಚಾವಡಿ ಲೇಸನ ಶುರು ಮಲ್ಪರಗು ನಿಗಲ ಮಾತಿರ್ನಲ ನವ್ಲು ನಟ್ಟೊಂದು ಇನಿತ್ತ ಚಾವಡಿ ಲೇಸದ ಮಲ್ಲ ಬಿನ್ನೆರಾದ ಬೈದಿನಂಚಿನ ನಮನ ಮೋಕೆದ ಒಂಜಿ ಮಹಿಳಾ ಶಕ್ತಿ ಎಂದು ಪೊಂದಲಿ ಆರಾಧಿಸ್ತಾ ಬರ್ತೀವಿ. ಸ್ಯಾಕ್ಸೋಫೋನ್ ವಾದಕ ಪಿ.ಕೆ. ಗಣೇಶ್ ಉಪಸ್ಥಿತರಿದ್ದಾರೆ. ಇವರಿಗೂ ಏನು ಚಾರಿಟೇಬಲ್ ಟ್ರಸ್ಟ್ ಮೂಲಕ ಸಮಾಜದಲ್ಲಿರುವಂತಹ ಕಟ್ಟಕಡೆಯ ವ್ಯಕ್ತಿಗೂ ಕೂಡ ಸ್ವಾಭಿಮಾನದಿಂದ ಬದುಕಬೇಕು ಅನ್ನುವ ಕಾರಣಕ್ಕೋಸ್ಕರ ಹಲವು ಸಹಕಾರಗಳನ್ನ ನೀಡುತ್ತಾ ಸುಮಾರು 500ಕ್ಕಿಂತ ಅಧಿಕ ಸಾಮೂಹಿಕ ವಿವಾಹದ ಮೂಲಕ ವಿಶೇಷ ಕೊಡುಗೆಯನ್ನ ನೀಡುತ್ತಿರುವಂತಹ ಶುದ್ಧ ಮಾಧವ ಗೌಡ ಇವರಿಗೂ ಕೂಡ ಗೌರವದ ಸ್ಮರಣೆ.
ಧನುಸು